ಕರೆಂಟ್ ಇಲ್ಲ, ಎಡಿಲು ಗುಡುಗು ಬರ್ತಾ ಉಂಟು. ಬರ್ಸ ತುಂಬ ಜೋರುಂಟು. ಅಮ್ಮನಿಗೆ ಸ್ವಲ್ಪ ಹುಷಾರಿಲ್ಲ, ಅದಕ್ಕೆ ಆಯುಷ್ ಬೇಬಿ ಕಾಟ್ ಎಲ್ಲ ಸರಿ ಮಾಡ್ತಾನೆ. ಬೇಬಿ ಬೇಬಿ मेरे बच्चे उठना मेरी बच्चे, मैं करूँगी. उठ, बस बस बस. ಈ ರೋಡಿಗೆ ಮನೆಯೆಲ್ಲ ಕತ್ತಲೆ ಉಂಟು. ಯಜಮಾನರು ಡಿಜೆ ಎಂಕೆ ಕಣ್ಣು ಕತ್ತಲೆ ಹೋಗ್ತು. ಕ್ರಿಕೆಟ್ ಅಂಕಲ ಸ್ಟೆಂಪು ನೆಕ್ ಮುಟ್ಟಲ್ಲ, ನೆಕ್ ಬಾಲ್ ವಿಕೆಟ್ ವಿಕೆಟ್ ಇದೇ ಬುರ್ನಾಕು ಇದು ವೈಡ್ ಕಪ್ಪ ಇಂಚು ಬರ್ತೀರ ವೈಡ್ ಸೊಲ್ಮೆಲು ಮಾತೆರೆಗ್ಲು ಇಂಚುಲ್ಲರು ಪೂರ ಯಾನ್ ಶುಕ್ರವಾರ ಕಾಂಡೆ ವ್ಲಾಗ್ ಶುರು ಮಂತೊಂದುಲ್ಲೆ. ದೀಪ ಪೂರ ದೀದಾಯ್ಬಕ ಸುರೂತವೆಲೆ ಅನ್ಮೂಲ್ ಪರಿಯರ ನೀರು ಬೆಚ್ಚ ಮಂತೊಂದುಲ್ಲೆ. ನೀರು ಬೆಚ್ಚ ಮಂತ ನೀರು ಪರ್ದಾಯ್ ಬೊಕ್ಕನೆ ಬೊಕ್ಕದ ಚಾ ತಿಂಡಿ ಮನ್ಪುನು ಸುರುಟೊಂಜಿ ನೀರು ಪರೋಡೆ.
ಮಲ್ತೆರೆಗ್ಲ ಶುಕ್ರವಾರದ ಶುಭ ಶುಕ್ರವಾರ ನಾನು 2 ದಿನ ಬ್ಲಾಗ್ ಮಲ್ಪಂದೆ 2 ದಿನ ಬ್ಲಾಗ್ ಮಲ್ಪಂದೆ ಅಪ್ಲೋಡ್ ಮಲ್ಪಂದೆ 5 ದಿನ ನಾನು ಮಲ್ಪಂದೆ 2 ದಿನ ಮುರಾಣಿ ಸಕ್ಕರೆ ಮಾಡಿ ನಾನು ಮುರಾಣಿ ಮಲ್ತಿನಾನೆ ಇರೆಗೆ ಗೊತ್ತೀರ ಬುಧವಾರ ಅಪ್ಲೋಡ್ ಮಾಡ್ತೆ ಗುರುವಾರ ಮಲ್ತದಿಜ್ಜಿ ಬುಧವಾರ ಎಲ್ಲ ಮಲ್ತದಿಜ್ಜಿ ಅಂಚಿ ನಿತ್ಯ ಶುಕ್ರವಾರ ಕಾಂಡೆನೆ ಶುರು ಮಾಡ್ತೆ ಹೆಂಗ್ 2-3 ಜನ ಕೇಂಡೇರು ಒಂಜಿ ಲಿಟಲ್ ಸ್ಟಾರ್ ಗ್ಯಾನ್ ಮೇ ಅಂದ್ ಮಲ್ತಿರು ದುಂಬುದ ವಿಡಿಯೋಗೆ ಕೂಡ ಕಮೆಂಟ್ ಮಾಡಿ ಎಂಚೊಲ್ಲ ರಕ್ಕ ಹುಷಾರುಲ್ಲ ರಕ್ಕ ಅಂದ್ ಬೊಕ್ಕ ಜೀವಿತ ಪನ್ಪುನಾರ್ ಮೇಲ್ ಬಂದೇರು ಬೊಕ್ಕ 2 ಜನ ಇನ್ಸ್ಟಾಗ್ರಾಮ್ ಕೇಂಡೇರು ಖುಷಿ ಅಂಡ್ ಒಂಜಿ ದಿನ ಪಾಡಿ ಜನ ಒಂಜಿ ಕೇನು ನಕ್ಲು ಉಲ್ಲೇರತ ಮಿಸ್ ಮಾಡ್ದು ನಕ್ಲು ಉಲ್ಲೇರತ ಮಸ್ತ್ ಖುಷಿ ಅಂಡ್ ಆಯ್ಕಿನಿ ಕಾಂಡನೆ ಬ್ಲಾಗ್ ಶುರು ಮಾಡ್ತೀನಿ ಕೋಡೆದೆಲ್ಲ ಮುರಾಡೆದೆಲ್ಲ ಒಂಜೊಂದು ತುಂಡು ಉಂಡು ಅವೆ ನಾನು ಈ ವಿಡಿಯೋಡೆ ಪಾಡುವೆ ಇದು ನಮಕ್ ಚಾಕು ಸಜ್ಜಿಗೆ ನಿಂದುಂಡು ಸಜ್ಜಿಗೆ ಜೀಟು ತಿಂದ್ರೆ ಸಜ್ಜಿಗೆ ಮುಂಚಿಂದು ನಿಕ್ ಇಷ್ಟ ಅದು ಸಜ್ಜಿಗೆ ಆಯುಷಿಗೆ ಸಜ್ಜಿಗೆ ಒಂದು ಇಷ್ಟ ಸಜ್ಜಿಗೆ ನೀ ಜೀಟು ತಿಂದ್ರೆ ಸಜ್ಜಿಗೆ ಒಂದು ಟಾಸ್ಕ್ ಉಂಟೀನಿ ಸಜ್ಜಿಗೆ ಒಂದು ಟಾಸ್ಕ್ ಉಂಟೀನಿ ಎಂತ ಬ್ಲಾಗ್ ಮಾಡ್ತಿದ್ದೀನಿ ಪಂಡಿತ ಜತ ಒಂಚೂರು ಹೆಲ್ತ್ ಸರಿ ಇಜ್ಜಾಂಡು ದಾದ ನಾಂತರ ವೀಕ್ನೆಸ್ ಲಕ ಅವನಿತ್ತಡು ಬಚ್ಚಲಿತ್ತು ನಂಜೆ ತೊಂದಿನಿ ಸೊಂಟ ಬಂಜಿ ಬರಬೇನೆ ಗಾಯ ಬಂಡೆ ಆಯ್ಮೂಲ ಆಕ್ಷನ್ ಮಾಡ್ಕೊಂಡ್ರೆ ಅಂಚ ಸುಸ್ತ ಅವನಿತ್ತು ಬೇಯಿ ಪುರ ಅದಾದ ಇಡೀ ಬಾಡಿ ಪುರ ಬಚ್ಚೋದಿದ್ದಾರೆ ಅದನ್ನ ಅವನಿತ್ತು ನಂಚ ಜೊಂದಿನೆ ಯಾರು ಲಕ್ಕೊಂದಿತ್ತೆ ಅಟಿಲ್ದ ಅದರ ಪಕ್ಕ ಮಲ್ತೊಂದಿತ್ತೆ ಅದರ ಪಕ್ಕ ಜೊಂದಿತ್ತೆ ಅಂಚ ಏರ್ನ ಮುಗಿಯೋಣ ಫುಲ್ ಫಸ್ಟ್ ಇತ್ತಿನ ಅತ್ತೆನ್ನ ಅಮ್ಮ ಜಾವನೆ ಗೊತ್ತಿಜ್ಜಿ ಯಾರು ನೋಟೆ ಬಾಳ್ನೆ ಒಂಜಿ ಸೋಗೆ ತಿಕ್ಕಂಡು ಅವನ್ ದಾದಲ್ ಬೇಡ ಈ ಕುಲ್ಲು ಯಾರು ಹೋಯ್ತು ನಾನು ಕುಲ್ಲು ಈ ಹೋಯ್ತು ಎಂಚಿನ ಕುದುರೆನ ನಿಂಗಲ್ಲ ಇಲ್ಲಿ ಹೋಗೋ ಬಂದಿತ್ತು ಎತ್ತ ಇದೆ ಯಜಮಾನ್ ದಿನ ಹೋಯ್ಪಡೆಯಾನೆ ಬರೇ ಅಲೆ ಹೋವಾ ಬೇಲುಂಡು ಕೌತೆ ಬೊಲ್ದು ಗಜಿ ಪಾವ ಕಪ್ಪು ಗಜಿ ಬೊಲ್ದು ಗಜಿ ಪಾವೇ ಇರೇ ಗೊತ್ತು ಜಾತಿ ಎಂಕು ಗೊತ್ತುಂಡು ಇರೇ ಗೊತ್ತು ಕಾಲನ್ ಪುರ ಮಡಿತದ ಫುಲ್ ಅಟ್ಟೆ ಮಟ್ಟಕ್ಕೆ ಹೋಯ್ದ ಜೋರ್ ಲಗ ಯಪ್ಪ ಎನ್ನ ಪಿರೋಡ್ ಬರ್ತಿದಿ ಕೂಡ ಜೋಲಿ ಮಗುರು ಸರಿ ಕೊಲ್ಲುವೆ ಏನೋ ಗೊತ್ತಾಪುಂಡ ಏನೋ 95 ಅಂದ ಒಯ್ಪಟ್ಟಿಗೆ ಅತ್ಯ ಆಕಾಶದ ಕಲ್ಲಾಡ್ತದೆ ಸೂಕುಂಡಿ ಒಂಬ ಗಂಟೆ ಮುಟ್ಟದ ದೊಂಬೆ ಇತ್ತ ಗಂಟೆ ಎನ್ಮರಾಯಿನಿ ಗಂಟೆ ಎನ್ಮರಾಯಿನಲ್ಲ ಎನ್ಮರತಿ ಆಯ್ತು ನನ್ನ ಶುರು ಮಲ್ತೇರು ಜತು ಬರಳೊಂದು ಮೂವಿ ತುಯ್ಯರೆ ಇತ್ತೆ ತುಳು ಮೂವೀಸ್ ಬೊಕ ಅಂಚನೆ ಶಾರ್ಟ್ ಫಿಲ್ಮ್ಸ್ ಪೂರ ಉಪ್ಪುಂಡು ಒಂಜಿ ಚಾನಲ್ ಅಂಚವೇನೆ ಇಡೀ ದಿನ ತೂಪುನ ಅಕುಲ್ ತೂಪುನತ್ತಂದೆ ಕೂಡ ಯಾನ್ಲ ಲೆಪ್ಪುನು ಯಾನ್ಲ ಬತ್ತು ಒಂಜಿ ಸೀನ್ ತುಯ್ಯರೆ ಕುಲ್ಲಿಯಾಡು ಬೊಕ ತೂಕ ಪಂದೆ ಮರ್ಲ ಅಂಚೆ ಯಾನ್ಲ ಮೂಲೆ ಬಾಕಿ ಆಪುನೆನ್ನ ಬೇಲೆ ಬುರ್ದು ಪಿದ ಇತ್ತೆ ಬೇಲೆ ದಾಲ ಮಲ್ಪುಲಕಿ ಜಾ ನಮ್ನೆ ದೊಂಬು ಮುಲ್ಪ ಅಂಚ ಉಲಾಯ್ದ ಪೂರ ಬೇಲೆ ಮಲ್ತೊಂದು ಎನ್ನಾತಿಗೆ ಇತ್ತೆ ಆಂಡಿ ಈ ಮೊಕಲ ಪಿಕ್ಚರ್ದ ಮೊಕಲ ಎಪ್ಪಟಿಗೆ ಯಾನ್ಲ ಇನಿ ಒಂಚೆಡ್ಡೆ ಕಾಮಿಡಿ ಮೂವಿಲಿ ಇತ್ತು ಚಾಲಿ ಪೋಲಿ ಸುಮಾರು ಸಲ ತೂತು ನಾಂಡಲ ನಮ್ಮ ತುಳು ಪಿಕ್ಚರ್
ತುಳು ಫಿಲ್ಮ್ಸ್ ತುಯಿನಾತ್ ಒಂಜಿ ಖುಷಿ ಕಾಮಿಡಿ ಒಂಜಿ ಬಂಜಿನಿಲಿಕ್ಕೆ ತೆಲಿಪುವ ನಮ್ಮ ತುಳು ಪಿಕ್ಚರ್ಸ್ ತೂನಾಗ ಆತೊಂಜಿ ಕಾಮಿಡಿ ಇಪ್ಪುಂಡು ಅಂಚ ಯಾನ್ಲ ತೂವೊಂದು ಕುಲ್ದೆಮುಲು ಅಂಚಿತ್ತೆ ಲಾಕ್ಡೌನ್ ಕಸ ಯಾನಾಗಲ 11 ಪದ್ರಾಡ ಟೈಮ್ಗೆ ಮಲ್ಪೆರ ಆಪುಜಿ ಈ ಮೂವಿ ತೂದೆ ಬಾಕಿ ಆಪ ಇಂಟ್ರಮಿಷನ್ ಆನಾಗ ಮಿಡ್ಲ್ ಒಂಜಿ ರೋಲ್ ಬನ್ನಾಗ ಮಿಡ್ಲ್ ಒಂಜಿ ಆ್ಯಡ್ ಬನ್ನಾಗ ಮಿಡ್ ರೋಲ್ ಆ್ಯಡ್ ಬನ್ನಾಗ ಪೋಪುನು 11 ಗಂಟೆದ ಕಷಾಯ ಮನ್ಪೆರೆ ಅಂಚ ಕಷಾಯ ಮಲ್ಪೆರೆ ಲಕ್ಕಿನಪಗನೆ ವನಸ್ಸುಗು ನುಪ್ಪುಗು ನೀರ್ಲ ದೀದಾರಿ ಪೂರ ಪಾರ್ದೆ ಬತ್ತುಕುಲ್ಲು ನಾವೇನು ಕುಕ್ಕರ್ದುಲ ದೀದು ಉರ್ಕರಿನೆ ಅಂಚಿ ಇಂಚಿ ಬತ್ತುಪೋದು ಆಪುಂಡು ಅವು ಈ ಅಭ್ಯಾಸ ಐನಿ ಪಂಡು ಈ 2 ದಿನ ವ್ಲಾಗ್ ಮಲ್ತೊಂದಿಜ್ಜಾಂಡು ಅಂಚ ಮಿಡ್ಲುಡು ಒಂಜಿ ರುಟೀನ್ ಇಡೇಟ್ ಮಿಡ್ಲುಡು ಆ್ಯಡ್ ಆಂಡು ಈ ಒಂಜಿ ರುಟೀನ್ ಮೂವಿ ತೂಪುನ ಇಜ್ಜಿನ ನಾನು ಟಿ ವಿ ತೆದುರು ಕುಲ್ಲೊಂದೇ ಇಜ್ಜಾಂಡು ಹಾಲ್ಗೆ ಬರೋಂದೇ ಇಜ್ಜಾಂಡು ಎನ್ನ ಯೂಟ್ಯೂಬ್ ವರ್ಕ್ಲೆನ ವೀಡಿಯೋನ ಇಟ್ಟೇ ಬ್ಯುಸಿ ಇತ್ತೊಂದಿತ್ತೆ ಮೂಲು ಪುನರ್ಪುಳಿತ ಚೋಲಿ ಬೊಕ ಸೆಂಡಿಗೆ ಪೂರ ಪಾರ್ದಿತ್ತ ಅಂಚವರ ಪೂರ ಅವೆನ್ ತುಯ್ಯರಂದು ಬತ್ತೆ ಬನ್ನಗೊಂಕೆ ಆಕಾಶದ ಕಲರ್ ಬಾರಿ ಒಂಜಿ ಶೋಕ್ ತೋಜುಂಡು ಏತೊಂಜಿ ಶೋಕ್ ಉಂಡು ಬೊಕ್ಕಲ ಒಂತೆ ಡಾರ್ಕ್ ಇತ್ತನೆ ಅಂದೆಪ್ಪುನೆರ್ದು ಅಂದೆಪ್ಪುನಾಗ ಒಂಚೂರು ಲೈಟ್ ಅಂಡು ಒಂಚೂರು ಚೂರು ಮೂಲೆಡು ಉಂಡು ತುಲೆ ನೀಲಿ ಬೋಲ್ದು ಏತೊಂಜಿ ಶೋಕ್ ತೋಜುಂಡು ಆನೆ ವಿಚಾರಿರ್ನ ಪದ್ರಾಡ್ ಗಂಟೆ ಪಿಕ್ಚರ್ ತುಲ ನಾನ ಕಜಿಪೋಡು ಗಂಟೆ ಪದ್ರಾಡ ನಿಕುಲ್ ಕುಲ್ಲ ಅವನ ಅವತ್ತೆ ಕೊದ್ದೇರು ಲಾಕ್ಡೌನ್ ಗೆ ಬಿರ ವಿಚಾರ ಬಲ ಹೆಡ್ಡೆ ಬಲ ನಿಕುಲ್ ಬೇಲೆ ಅವಚಿರೆ ದಾನೆ ನಿಕುಲ್ ನನ್ನ ಕಾಂಡೆ ಕುಲ್ಲ ಅವಚಿ ಪಕ್ಕಡೆ ನಾನು ಬರ್ತೀನಿ ಟಿವಿ ದೇದು ಬೇಲೆ ಲಾಪುಜಿ ಅಂಚಂಡಿ ಹಾಲಿಗೆ ಬರ್ಪುಜ ರೂಮ್ ಡೇ ಹಾಲಿಗೆ ಬರ್ಪುಜ ನನ್ನ ಬೇಲೆ ಲಾಪುಜಿ ವಿಡಿಯೋ ಲಾಪುಜಿ ಎಡಿಟ್ ಲಾಪುಜಿ ನಾನು ಎಡಿಟ್ ಆಗೋದು ಜಿ ಮೂವಿ ಆಯ್ನೆ ಕುಡೊಂಜಿ ಮೂವಿ ಶುರು ಆನಂದು ಲೆತ್ತೊಂದು ಎಂಕ್ ಮೂಲ ಅಟಿಲ ಆವಡ್ ಅಂಚ ಅವೆನೊಂಜಿ ಕಬಿಡ್ದು ರಪ್ಪ ಖಜೀಪ್ ಮಗದು ಮಧ್ಯಾಹ್ನ ಮಂತಿ ಜನ ಬೊಕ ಬಯ್ಯಾನ ಬೊಕ ಕೂಡ ಉದಾಸೀನ ಅಂಡ ಬೊಕ ಪೆಪ್ಪು ಜಕುಲ್ ಚಟ್ನಿ ಡುನ್ಕ ಐಟ್ ಉನ್ಕ ನೆಟ್ಕ ಪನ್ಪೇರು ಬಟ್ ದಾದಾನ ಖಜೀಪ್ ಮಲ್ತಿಂದ ಸಮಾಧಾನ ಇಪ್ಪುಜಿ ಅಂಚ ಯಾನು ಮೂವಿ ತೂ ಅಂದ್ರೆ ಮೂವಿನ ಸ್ಕಿಪ್ ಮಾಡ್ತದೆ ಬೇರೆ ಬಿಜಿ ಆಯ್ ಆಟಿಲ್ದ